Hey guys, welcome back to my channel. Dada Panda, Enkwini, Shita, Jorundu. Awarata pun Shita mata suranda. Bale nama ini vlog start malpoka. Air pura enna channel first time to para subscribe mal play. Anchane like mal play, share mal play, anchane comment mal play. So yani form batte jokul mata ಶಾಲೆಗೆ ಪೋಯಿರು ಪೂತೋಜ ಪ್ಯಾಂಟ್ಲಿಗೆ ಏನು ಚಂಡು ಕೂಡ ಫಸ್ಟ್ ಡೇ ತಾವರೆ ಹರಳದಿತ್ತುಂಡು ಇನಿ ಕೂಡ ಮಧ್ಯಾಹ್ನಕ್ಕೆ ಪೋನಾಗ ಮುಗ್ಗಾದುಂಡು ಇನಿ ಫುಲ್ ಹರಳ್ದುಂಡು ಅದಾದ ಗೊತ್ತುಜಿ ತೋಜವೆನ್ನಿ ಈ ವೀಡಿಯೋಡು ಕೋಡೆ ಪಂಡ ಸಿಂಗಲ್ ಲೇ ಅಂದಿತ್ತನೆ ಎಸಲು ಇನಿ ಡಬಲ್ ಎಸಲು ಬೈದುಂಡು ತೊಲೆ ಗೈಸ್ ಎರಡನೇ ದಿನ कोडे सिंगल एसल इतने कोडे पोस्ट मंतते इन यूट्यूब उडला बೊಕ इन्स्टाग्राम उडला सो इनी रेड लेयर बत्तिंडु नने एल्ले ಒಂದು ಫುಲ್ ಓಪನ್ ಆಪುನ್ ತೋಜುಂಡು ಐನಂದು ಪೂರ ಎಲ್ಲೆ ಫುಲ್ ತೋಜವೆ 3 ಡೇ ತ ಲಾಗ್ ಐಟ್ ನೀರು ದೀತೆ ಡ್ರಮ್ ಹೋಗಿನಿ ಪಂಚಾಯತ್ ತ ನೀರ್ಲ ಬರ್ಪುಂಡು ಫುಲ್ ಆಂಡಾದಾದಲ ಗೊತ್ತುಜಿ ಎನ್ನಿಕ್ಲಿಗೆ ತೋಜಾರೆ ಅಂದು ಬತ್ತನಿ ಎಂಚ ಉಂಟು ಎಚ್ಚ ಲೋಟಸ್ ಎತ್ತು ಶೋಕ್ ಉಂಡು ಪಂಡದು ದಾದನ ಪೋಪುಂಡು ಆಂಬುಲೆನ್ಸ್ ರೋಡು ಪೋನಾಗ ದಾದನ ಒಂಥರ ಆಪುಂಡು ವಾಯ್ಸ್ ಕೇನಿಯರೈನ ಈ ಬೊಲ್ಪುಗು ಚಳಿಲ ಜಾಸ್ತಿ ಇತ್ತೆ ಗೈಸ್ ನೀರು ಫುಲ್ ಆತನಿಲ್ಲೆ ಫುಲ್ ಆತು ಮಗರ್ದುಂಡು ನೀರು ನೀರು ಸ್ಟೋರ್ ಮಲ್ಪುನ ಜನ ಅರ್ದೇರೆ ಪುರ ಕಷ್ಟ ಆಪುಂಡು 2 ದಿನ ಕಾಪುಡು ಅರ್ದೇರೆ ನೆಟ್ಟು ಫುಲ್ಲ ಅಂದು ಬಾಲ್ದಿದು ದೀಕ ಇನಿ ಅರ್ದೇರೆ ಇಜ್ಜಿಂದು ಉಲ್ಲೇನು ಎಲ್ಲ ಅರ್ಧಕ್ಕಂದು ಶೀತ ಆಪುಜಿ ನೀರು ದಡೆ ಬತ್ತಲ್ಲ ಬೊಕ್ಕಲ ಜಾಸ್ತಿ ಶೀತ ಆಪುಂಡು ಈ ಡ್ರಮ್ಮುಗ ಅಂಡು ನೀರಿನ ಜಾತು ಐಕೊಂಜಂಡು ಕೊಡಪನ ಒಂಜಿ ಪರಿಯರದು ನೋಡು ಹಿಂದಿಲ ಎಂದ ಆಲ ಮಂತಿಜ್ಜಿ ಕೋಟೆತ ದೋಸೆ ಇತ್ತುಂಡು ಐಕೊಂಚೂರು ರವೆ ಪಾಡ್ದು ಮೈತುನಿ ಜೋಕ್ಲೆಗೆ ನೀ ಎಲ್ಲಿಯ ಮಗಕ್ಕೆ ಪಿಕ್ನಿಕ್ ಹನುಮಗಿರಿಕ್ ಅಮರಗಿರಿಕ್ ಅಂಚ ಪೋಯೈತೆ ಹೊರಮಂಟೆಗಾಗಿ ರೀಚ್ ಆಯ್ರೆಗೆ ಅಂಡಲ್ಲ ಅಕ್ಲ ನಾರ್ಮಲ್ ಟೈಮ್ಗೆ ಅದು ಪೋಪೆರಿ ಎಪ್ಪಲ್ದ ಟೈಮು ಮಾಮಿಗ್ಲ ದೋಸೆ ಮೈತು ಕೊರಿಯೆ ಅರೆಗ್ಲ ಬಡಪುನೆ ತಬಕ ಅಂಚ ಅರೆಗ್ ಮೈತು ಕೊರಿಯೆ ಎಂಕ್ ಮೈತ್ ಕೊಡಾತಿ ತಿನಿಯರ್ಲ ಮೂಡಿ ಜಿಡಿ ಶೀತ ಪಂಡ ನಿಜಿ ಆಪುಜಿ ಕಂಟ್ರೋಲ್ ದಿಕ್ಕುಜಿ ಶೀತಗೆ ನೆಟ್ಟು ಫುಲ್ ನೀರು ಆಪೆಗೆ ಬಾಲ್ದಿ ಸೆಕೆಂಡ್ ಬಾಲ್ದಿ ಗೈಸ್ ಬಡ ಒಂದುಂಡು ಅಂಚ ಏನು ಗಂಟೆ ಅಂದ್ ಎನ್ಮೆ ಮುಕ್ಕಾಲು ಅಂಚ ಚಾ ಪರ್ಕಂದು ಬತ್ತೆ ನೀರು ಮತ ಪತ್ತದು ಅರ್ಧೆರ ಪುರ ನೀರು ಪತ್ತದು ಚಾ ಪರ್ಕಂದು ಬತ್ತೆ ಚಾಯ್ಗೆ ದೋಸೆ ಇನಿ ದೋಸೆ ಎಲ್ಲ ಕಜಿ ಪುಲ ಆತನು ಆಲ್ರೆಡಿ ಚಾ ಪರಿಯೆ ನಂಗೆ 2 ದೋಸೆ ಎಲ್ಲ ಗಿಲಾಸ್ ಚಾಯ ಪರಿಯೆ ಕನ್ನ ಚಾ ಮಧ್ಯಾಹ್ನ ದಾದ ಮಲ್ಪುಣೆಲ್ಲ ಗೊತ್ತಿದ್ದ ನಂಗೆ ಟೊಮೆಟೊ ಇತ್ತುಂಡು ಟೊಮೆಟೊ ಸಾರು ಮಲ್ಪಕಂದು ಟೊಮೆಟೊ ಬೇಯರೆ ದೀತೆ ಕಾಯಿ ಮುಂಚಿ ರೊಟ್ಟು ಟೊಮೆಟೊ ರೊಟ್ಟು ಬೊಕ ಬೆಳ್ಳುಳ್ಳಿ ಶುಂಠಿ ಪಾಡು ಬೇಯರೆ ದೀತೆ ನೀರುಳ್ಳಿ ಇಜ್ಜಿ ಅಡಿಗೆ ಸಾರು ಇಂಚ ಮಲ್ಪುಣೆ ನೀರುಳ್ಳಿ ಇಜ್ಜಿ ಅಂದೇನು ಗೊತ್ತು ಗೈಸ್ ನೀರುಳ್ಳಿ ನನ್ನ ಬಣ್ಣಗ ಬೈಯಾವು 6 ಬಣ್ಣ ಕೊಂಡ್ರು ಇರತ್ತಂದೆ ಇತ್ತೆ ಕೊನ ವೈರು ಚೂರು ಜೆಪ್ಪು ಹೊಡಿತೆ ಪಣಿ ಜೋರುಂಡು ಶೀತ ಒಂಚೂರು ಜೆತ್ತದು ಬುಕ್ಕ ಎಣ್ಣಿಕ್ಲಿಗೆ ತಿಕ್ಕುವೆ ಹಾಯ್ ಗಾಯ್ಸ್ ಇಂಕ ಕೋಡೆರ್ ಬುಕ್ಕ ವೀಡಿಯೋನು ಕಂಟಿನ್ಯೂ ಮಲ್ಪೆರ ಆಯ್ಜಿ ಇದು ನೆಕ್ಸ್ಟ್ ಡೇ ವೀಡಿಯೋ ಗುರುವಾರದ ವೀಡಿಯೋ ಇನಿ ಅವೇ ಕೊಡೆಡಿ ಜ್ವರ ಅಂಚ ಜೆತ್ತದೇ ಇತ್ತೆ ಲಕ್ಕ ತಿಜ್ಜ ಅಂಡೆ ನಾನು ವಾಯ್ಸ್ ಮಾತ ಚೇಂಜ್ ಎಲ್ಲ ಆತನೆನ್ನ ತರ ಚಳಿ ಜ್ವರ ಮಾತ ಕಮ್ಮಿ ಆತಜ್ಜಿ ನಾನೆಲ್ಲ ಒಂಚೂರು ರೆಸ್ಟ್ ಮಾಡ್ತಾನ ಕಮ್ಮಿ ಆವು ಗೈಸ್ ಬೊಕ್ಕ ಇನಿ ಲಾಸ್ಟ್ ರಂಗ ಪೂಜೆ ಏನು ಬೊಕ್ಕ ನನ್ನ ವೀಡಿಯೋ ಮಲ್ಪುಂಡ್ಲ ಇನಿ
ದೇವಸ್ಥಾನದ ವೀಡಿಯೋ ಮಲ್ಪುನಿ ರಂಗ ಪೂಜೆದ ಇನಿ ಬೊಕ್ಕದಾದ ಪಂಡ ದೇವಸ್ಥಾನದ ಲೆಕ್ಕದ ರಂಗ ಪೂಜೆ ಇನಿ ಮನ್ಪುನಕ್ಲಿಗೆ ಅವಕಾಶ ಉಂಡು ಸಾರ್ವಜನಿಕ ಏರಿಯಾಪುರ ಮಲ್ಪನ್ನಕ್ಲಿತ್ತಿನ ಅವಕಾಶ ಉಂಡು ತೋಜುಂಡು ಬೊಕ್ಕದಾದ ಅಂದು ಗೊತ್ತುಜಿ ನಾನು ನಿಕ್ಲಿ ನನ್ನ ಬೊಕ್ಕ ತಿಕ್ಕುವೆನ್ನ ಹೊರತ ಬೇಲೆ ಪುರ ಆಡು ಬೊಕ್ಕ ಒಂದೇ ದೇವಸ್ಥಾನ ಬೊಕ್ಕ ಲಾಗ್ ಸ್ಟಾರ್ಟ್ ಮಲ್ಪುವೆ ನನ್ನ ಇನ್ನಿರ್ದುಕ ಜಾತ್ರೆ ಸುರು ಮೂಡು ಕಾರ್ಪಾಡಿಡು ಸೊ ಮಾತೇರ್ಲ ಬಲೆ ಜಾತ್ರೆಗೆ ಗಾಯ್ಸ್ ಹೇ ಗಾಯ್ಸ್ ಇಕ್ಲ ದೇವಸ್ಥಾನಕ್ಕೆ ಬಿದ್ದಾಡ್ನಿ ಇನಿ ಲಾಸ್ಟ್ ರಂಗ ಪೂಜೆ ತಾಂಚ ಬಿದ್ದಾಡಿಯ ಗಾಯ್ಸ್ ನನ್ನ ಜಾತ್ರೆ ನಿರ್ದುಕ ಸುರು ಸೊ ಈ ವಿಡಿಯೋನ ಫಸ್ಟ್ ಲಾಸ್ಟ್ ಮುಟ್ಟ ತೂಲೆ ಸ್ಕಿಪ್ ಮಲ್ಪಂದೆ ಜನ ಸಪೋರ್ಟ್ ಕೊರ್ಲಿ ಗಾಯ್ಸ್ ಕ್ಯಾಮರಾ ಸರಿ ಇಜ್ಜಿಂದು ಆಯ್ನಾತ್ ಮಲ್ಪೆ ವಿಡಿಯೋ ಮತ್ತೆ ಎನ್ನೊಟ್ಟಿಗೂ ಶಿಲ್ಪಕ್ಕ ಬರ್ಪಂಡೇರು ಅಂಚ ರಾತ್ರಿ ರೆಡಿ ಅವಡಾತೆ ದತ್ತು ಬರ್ಪುಜೆ ಆರುಷು ಪೋತೆ ಕಡೆ ಭಜನೆ ಉಂಡು ಬಂಡದ್ದು ದತ್ತುಗೂ ಚೆಮ್ಮ ಜೋರುಂಡು ಇಂಕೊಂತೈನಿ ಕಮ್ಮಿ ಉಂಡು ಜ್ವರ ಅಂಚ ವೀಕ್ನೆಸ್ಲಂತೆ ಕಮ್ಮಿ ಉಂಡು ಅಂಚ ಪಿದಾರ್ದೆ ಇತ್ತೆ ನನ್ನ ಚಳಿ ಲೈಟ್ ಉಂಡು ನನ್ನ ಮೈಂದಿಗೆ ದಾದಾಪುನು ಪಂಡ್ರೆ ಅಪ್ಪುಜಿ ಎಲ್ಲೇ ಒಪ್ಪೆನ ಜಾತ್ರೆಗೆ ಇಜ್ಜ ಅಂತ ಗೊತ್ತುಜಿ ದೇವಸ್ಥಾನಕ್ಕೆ ಇನ್ನೊಂದು ಲಾಸ್ಟ್ ರಂಗ ಪೂಜೆ ಅಂಚ ಪೋಪುನು ಎಲ್ಲೆಲ್ಲ ಪೋಡುಂದುಂಡು ಎಲ್ಲೆಲ್ಲ ಅಂಜಿಲ ಜಾತ್ರೆ ಐತಿ ಬೊಕ್ಕ ಮುಗಿಪ್ಪುಂಡು ಬೊಕ್ಕ ಹಂಗಾರೆ ನೇಮ ಮಿತ್ತು ಉಳ್ಳಲ್ತಿ ಉಳ್ಳಾಕುಳು ಅಲ್ಪ ಸೊ ಈ ವಿಡಿಯೋನು ಫಸ್ಟ್ ಟೈಮ್ ತೋಪುನಾಗ್ಲಿ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಯಜಮಾನ್ರೆಲ್ಲ ಪೋತಿರು ದೇವಸ್ಥಾನಕ್ಕೆ ಇಂಕ್ಲ ಪೋಡಾತೆ ಗಂಟೆ ಅನ್ಮ ಒಂದು ಬತ್ತನು ಮತ್ತೆ ಪೂಜೆ 8 ಗಂಟೆಗೆ ಗೊತ್ತುಜಿ ಎಲ್ಲರ ಎಕ್ಕಂದು ಉಗ್ರಾಣ ಪೂಜೆ ಅಂದಿತ್ತನು ಸೊ ಏನು ಬೊಕ್ಕ ನಾನು ಅಲ್ಲು ತಿಕ್ಕು ಅಲ್ಪ ವಿಡಿಯೋ ಮನ್ಪೆ ದೇವಸ್ಥಾನ ಪೋದು ಆಯ್ತೀನಿ ಮೀನಿಜ್ಜಿ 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 ಶಿಲ್ಪಕ್ಕ ಬತ್ತೀರು ಗೈಸ್ ಶಿಲ್ಪಕ್ಕ ಬತ್ತೀರು ವೆಯ್ಟ್ ಮಂತಂದಿತ್ತೀರಿ ನಾನು ಯಾನು ಯಾರೇನು ಕಾಪುನಿ ಯಾರು ಕಾಲ್ ಮಲ್ಪೇರಿತ್ತೆ ಕಾಲ್ ಮಲ್ಪೋರಂದು ತೂನಾಗ ಕಾಲ್ ಅಲ್ಲಿ ತನ್ಪೇರಿ ಯಾನು ಬತ್ತೆ ಅಂದ ಯಾನು ಬಿದಣ್ಣಿತ್ತ ಮೊಬೈಲ್ ಎಡ್ಡೆ ಬೋರ್ಡು ಜೆತ್ತೋನು ಬುರ್ದು ಬುರ್ದು ಬೂತು ಅಂತಾರ ದೂರ ಫುಲ್ ಸ್ಕ್ರೀನ್ ಫುಲ್ ಬರೋದು
ರಂಗ ಪೂಜೆತ ವೀಡಿಯೋ ಮಲ್ಪೆರ ಆಯ್ಜಿ ಬೊಕ ಇಂಬೇರು ಬತ್ತು ಪಂಡೇರು ತರಕಾರಿ ಕಟ್ ಮಲ್ಪೆರುಂಡು ಅಂಚ ಬಲೆಂದು. ಸೊ ಬಣ್ಣಗ ಮುಳು ಜನ ರಶ್ ಆದಿತ್ತುಂಡು ಗೈಸ್. ಒಂಜಿ ಟ್ರಿಪ್ ಆದಿತ್ತುಂಡು ಎಂಕ್ಲ ನೆಕ್ಸ್ಟ್ ವನಸಾದ್ ಕುಲ್ಲುಕಾಂದ್ ತರಕಾರಿ ಕಟ್ ಮಲ್ಪೆರೆ. ನೆಕ್ಸ್ಟ್ ವನಸಾದ್ ಕುಲ್ಲುಕಾಂದ್ ಕೂಡ ರಿಟರ್ನ್ ಪೋಯ ಗೈಸ್. ಸೊ ಈ ವಿಡಿಯೋ ಈರೆಗ್ ಎಂಡ್ ಮಂತೊಂದುಲ್ಲೆ. ನಿಕ್ಲೆಗ್ ಇಷ್ಟ ಆವೊಂದು ಎನ್ವೆ ಇಷ್ಟ ಆಂಡ ಒಂಜಿ ಲೈಕ್ ಮನ್ಪ್ಲೆ ಬೊಕ ಶೇರ್ ಮನ್ಪ್ಲೆ ಅಂಚನೆ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ಡ್ ತಿಕ್ಕುನ ನಮ. ಬೈ ಬಾಯ್. ದೂರಮ್ಮ ಪ್ರಜ್ವಲನ